ಎನ್ನ ಕುಟುಂಬದ ಕಾರ್ಯಕ್ರಮ ಒಂದು ದಯಪಂಡ ಯಾನ ಈ ಕುಟುಂಬಕ್ಕೆ ಸೇರಿದ್ದೀನಿ ತೆಲಿಕೆ ಅಂದ ಬಂಡಿ ಕೂಡಲೇ ಅವು ಎನ್ನ ಕುಟುಂಬ ಒಂಜಿ ಕಾಲೋಡು ಇಂಚಿತ್ತಿನೇ ಕಾಮಿಡಿ ಆರ್ಟಿಸ್ಟ್ನ ಕುಳಿತೀರು ಇಂಚಿತ್ತಿನೇ ನಿರ್ದೇಶಕರನ್ನ ಕುಳಿತೀರು ನಿಜವಾದ ಎಡ್ಡೆ ಬೆಳವಣಿಗೆ ಐಟ್ ನಮ್ಮ ನಂಜಿ ಕಾರ್ಯರಿಚ್ಚಿ ಈಗ ಬದಲಾವೊಂದು ಪೋನಗ ಮಾತಲ್ಲ ಬದಲಾವೊಂದು ಪೋಪುಣು ದುಮ್ಮು ದಕ್ಲೆಗೆ ಅವು ರುಚಿ ಇತ್ತಂಡು ಐಕೆ ಸಪೋರ್ಟ್ ಮಾಡ್ದಂತೀರು ಇತ್ತದ ಈಗ ಇಂಚೊಂಡು ಐಕೆ ನಮ್ಮ ಇಂಚೆ ಸಪೋರ್ಟ್ ಮಾಡ್ಬಿಡ ಆಯ್ತು ಅರ್ಥ ಇಂಜಿನ ಬಂದಾಗ ನಮ್ಮ ಒಂತೆ ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪನ ಉದ್ದೇಶನೇ ಈ ಕಾರ್ಯಕ್ರಮದ ಮಲ್ಲ ಸಂಗತಿಯಿಂದ ಬಂಡಲ್ಲ ತಪ್ಪ ಅಂತ ದಯ ಬಂದಾಗ ಒಂಜಿ ಕಲಾವಿದೆ ಬರ್ಪೆಂದು ಬಂದಾಗ ಆಗ ನಮ್ಮಡೆಂಜಿನ ಉಂಡು ಐನು ಕೊಡ್ದು ಆಗ ಸಪೋರ್ಟ್ ಮಲ್ಪನ ಆ ಕಾರ್ಯಕ್ರಮ ಅವಡು ಅಂಚಿನ ಕಾರ್ಯಕ್ರಮ ನಮ್ಮ V4 ದಕ್ಕಲು ಮಲ್ತಿದೇರು ನಮ್ಮ ಆ ಜೋಕ್ಲಿಗೆ ನಮ್ಮ ಸಪೋರ್ಟ್ ಮಲ್ತದು ಅಕುಲ್ಲ ಎಂಕಲ್ನ ಜಾಗಿಗೆ ಬರಡು ಬಣ್ಣ ದಕ್ಲಿಗೆ ಆಶೀರ್ವಾದ ಮಲ್ತಂದು ಥ್ಯಾಂಕ್ ಯು ನೆಟ್ ಫಸ್ಟ್ ಅವಡ್ ಸೆಕೆಂಡ್ ಅವಡ್ ಬತ್ತಿನ ಪಾರ್ಟಿ ದಕ್ಕಲು ಈಗ ಬೇಜಾರ್ ಮನ್ ಬೇರೆ ಬಲ್ಲಿ ದಯ ಬಂದಾಗ ಎಂಕಿ ಲೈಫ್ ಡೇ ಪ್ರೈಸ್ ತೆಗೆದಿಜಿ ಜೋಕ್ಲನ ಎನ್ನ 10ನೇ ಕ್ಲಾಸ್ದ ನೆಟ್ ಬೊಕ್ಕ ಹೂವು ಪ್ರೈಸ್ ತೆಗೆದ್ರೆ ನಿಂಗೆ ಗೊತ್ತಾಯ್ಜಿತ್ತೆ ಹೂವು ಊರು ತಿರುಗಿ ಅಂದಲ್ಲ ಗೊತ್ತಾಯ್ಜು ಅವು ಪೂರ ನಿಖಲ್ನ ಸರ್ವಧರ್ಮದ ಅಕಲ್ನ ಆ ಪೋಷಕರನ್ನ ಆಶೀರ್ವಾದದ ಪಂಡ್ರೆಲ್ಲ ತಪ್ಪ ಒಂದು ಯಾಪನ ಎಂಕ್ಲಿಗೆ ಆಶೀರ್ವಾದ ಉಪ್ಪಡ ಬಣ್ಣದ ಇನ್ನೊಂದು ಆ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಲೆ ನಮಸ್ಕಾರ. At home, let's make life beautiful. Welcome to the world of home decorative items. Spacious showroom with an area of more than 10,000 square feet. We have thousands of varieties in gift, gallery, kitchen appliances, soft furnishing and furnitures. Bedroom furniture, dining sets, living room furniture, sofa sets, Nilkamal chairs and mattress. Have a visit and refurnish your dream home and grab up to 50% discount on selected products. At home, Mac Park Square, ground and first floor opposite Indiana Hospital, Pumpwell, Mangaluru.